ಇಟ್ಟುಂಡು ಮಿಕ್ಸ್ ಮಲ್ತದ್ದು ಬಾಯಿ ಮುಚ್ಚಿ ದೀಪ ಓಕೆ ಯಾನ್ ಪುಂಡಿ ಪೂರ ಮಲ್ತು ರೆಡಿ ಮಲ್ತು ದೀಯೆ ಸೊ ನಾನು ಈ ತಾಂಡು ಹುಣ್ಣೆ ಏನು ಬಾಯಿ ದೀಕ ಅಂಚನೇನ ಕಜಿಪ್ಲ ಸ್ವಲ್ಪ ರೆಡಿ ಆತಂತಲೇ. ಹಾಯ್ ಹಲೋ ನಮಸ್ತೆ, ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡೋಕ್ಕೆಲ್ಲ ಸ್ವಾಗತ. ಗಂಟಾತನ ಅವ್ರ ಮೈತೇನು ಗಹನ ಬೇಗ ಸ್ಕೂಲು ಪೋತೇನೆ ಹಸ್ಬೆಂಡ್ಲೆ ತಂಬೋತೇರು. ಸೊ ಇನಿ ಇತ್ತ ಯಾನು ಅಂಗಡಿ ಪೋಂದುಲೆ ದಾಯ ಬಂಡ ಇನಿ ಎಂಕ್ಲ ಇಲ್ಲಾಗ ಸ್ಪೆಷಲ್ ಐಟಮ್ ಐದನು ಬಂಡ ಕಾಪುದ ಮಾರಿ ಅತಿ. ಸೊ ಕಾಪುದ ಮಾರಿಗೆ ಎಂಕ್ಲು ಕೋರಿ ಕಟ್ಪತಿಚ ಕೋಡೆ ಪಂತೆ ಯಾನ ದಾಯ ಕಟ್ಪತಿಚ ಬಂಡದು. ಸೊ ಇನಿ ಎಂಕ್ಲಿಗೆ ಸ್ಪೆಷಲ್ ಐಟಮ್ ಐದನು ಮಟನ್. ಸೊ ಅತ್ತಿಗೆ ನಕ್ಲ ಇನಿ ಕಾಪು ದಮ್ಮಗೆ 7 ಕಟ್ಪಾತೇರು. ಸೊ ಒಂಚದು 1 kg ಮುಟ್ಟ ಅವು. ಸೊ ಎಂಕ್ಲೆಗೆ ಒಂತೆ ಕೊಡ್ತೇರು. ಸೊ ಪರಕ್ಕೆ ದಂಡ ಮಾತೆರೆಗ್ಲ ಕೊರಡಾಪುಣು. ಸೊ ಎಂಕ್ಲೆಗ್ಲ ಕೊಡ್ತೇರು ಅಂಚದ ಐಕ್ ಕೆಲವ್ದು ಐಟಮ್ ಮೂಡಿತ್ತು ಪತ್ತಂಬರ ನೀರುಳ್ಳಿ ಪೂರ ಖಾಲಿ ಆತನು. ಸೊ ಅಂಚದು ಪತ್ತಂಬರ ಪೋಂದುಲೆ ಹಬ್ಬ ಓಕೆ. ಐಕ್ ಪುಂಡಿ ಕಡೆದೀತೆ ಯಾನ ಪುಂಡಿ ಸಲಿ ಮಲ್ಪೋಡು ಇನಿ ಪುಂಡಿ ಮಲ್ಪೋಡು ಮಟನ್ ಗಸಿಕ್ ಬಂಡ ಮೆರೆಗುಂಡತೆ ಮೆರೆಗ್ ತಾರೆ ಪಾಡ್ನ ಇಷ್ಟ ಆಪುಜಿ ಕಜಿಪು ಅಂಚ ಚೂರು ತಾರೆ ಪಾಡ್ದು ಒಂದು ಅಡೆಗೆ ಗಸಿ ಮಲ್ಪು ಗಂದಿಂದೆ ತೂಕ ಹೀನಾಪುನ್ ಪಂಡು ಪೋಯಿ ಫಸ್ಟ್ ಐಟಮ್ಗೆ ತಂದು ಬರ್ಕ ಬತ್ತದ ಇಂಥ ಬ್ಲಾಗ್ ಎಂಚ ಪೋಪುನ್ ಪಂಡು ನಾನು ಶೇರ್ ಮಲ್ಪೆ. ಓಕೆ ಇತ್ತೆ ಇಲ್ಲ ಬತ್ತಿನ ಹತ್ರ ಸಾಮಾನು ಒಂತೆ ಕಂಡ್ರೈತೀನಿ ಜಾಸ್ತಿ ಇಜ್ಜಿ ನೀರುಳ್ಳಿ ಮೆಂಗೆ ಮಸ್ಟ್ ಬೂಡಿತ್ತಲ್ಲ. ಸೊ ಒಂಚದು ನೀರುಳ್ಳಿ ಕಂತೆ ಕೊಂತ ಗರಂ ಮಸಾಲೆ ಏತು ಫ್ರಿಜ್ ಇಡ್ಬೂಡ್ದು ಅನ್ನೋದು ದೇವರಿಗೆ ಗೊತ್ತು. ಹೆಂಗೆ ಘಾಟ್ ಬೊಯ್ಬೇಕು ಯೂಸ್ ಮಾಡ್ಬೋದು ಇಷ್ಟನೇ ಆಪುಜಿ ಓಲಾಡೋ ಪೊಡಿ ಘಾಟ್ ಬೊಯ್ಬೇಕು ಏನು ಯೂಸೇ ಮಲ್ಪುಜಿ ಅದಕ್ಕೋಸ್ಕರ ಸಪ್ರೇಟೇ ಕನ್ನತೀನಿ ನಾನು ಅಂಚ ಗರಂ ಮಸಾಲೆ ಒಕ್ಕ ಶುಂಠಿಗಂತೆ ఒక సోంపు బండేరు సోంపు. సో అంచదు సోంపు ఉంచి మటన్ పాడుగాంದು ಐಶೇನೆ ತಿತ್ತನ್ ಮಾರೆ ಗರಂ ಮಸಾಲೆ ಈತಿ ಅದು ಸಾಸಿವೆ ಒಂಚೂರು ಇತ್ತನ. ಸೊ ಸಾಸಿವೆಗಂತೆ ಸೂಪ ನಮ್ಮ ಮಟನ್ ತೂಕ ಪೂರ ಸೈಡ್ ದಿಪ್ಪಾಡ ನೀರು ಬಿಡ್ತು. నేను ಒಂಚೂರು ಮಾಜ ಇಜ್ಜಿನ ಮುರಂದಲ್ಲಕ್ಕ ಇಂಕಲು ಪುಂಡಿಲ ತಿಂದ್ರಪ್ಪ ಅಂತ. ಸೊ ಅಂಚದು నేనంతే ಮಾಜಾಗ ಸೈಡ್ ಮಟನ್ ತೊಲೆ ಈ ಮಟನ್ ಮಲ್ಲ ಪೀಸ್ ಉಣ್ಣುತ್ತಲೆ నేనిತ್ತೆ ಫುಲ್ಲು ಕಟ್ ಮಲ್ಪೋಡು ఒక ನೆಕ್ ಮಸ್ತ್ ಸೀಟಿ ಬೊರ್ಚಿಗೆ ಒಂದು ಗ್ಯಾಸ್ ನೆಟ್ಟೆ ಬೇಯ್ಪುಂಗೆ ಪಂಡ ಮಸ್ತ್ ಒಂದು ಲತ್ತು ಮಟನ್. ಸೊ ಅಂಚದು ನೆಕ್ 1 ಸೀಟಿ ಕೊರ್ರೆ ಬಂತಿರ್ಗೆ. ಸೊ ಅಂಚದು ಯಾನು 1 ಸೀಟಿಲ ಕೊರ್ಪುಜಿ నేను ಗ್ಯಾಸ್ ಇಡೆ ಇಂಚ ಬೈಪಾವೆ ಮಲ್ಪುನ ನಿಮ್ಮಲ್ಲ ಟೆನ್ಷನ್ ದಾದ ಬಂಡ ಎನ್ನ ಹಸ್ಬೆಂಡಿಗೆ ತಾರಾಯಿ ಬಾಡಾಜಿ ಬಟ್ ಎಂಕ ತಾರಾಯಿ ಬಾಡೋಡು. ಸೊ ಏನು ಅಲ್ಪನೊಂದು ಗೊತ್ತಾಪುಜಿ ತಾರಾಯಿ ಬಾಂಡ ನಿರ್ಫೇರು ಮೇರೆ ಸತ್ಯ ಮಟನ್ ತಾರಾಯಿ ಬಾಂಡ ಆರಿಗೆ ಇಷ್ಟನೇ ಆಪುಜಿ ಆರಿಗೆ ಪೊಡಿ ಪಾಡ್ದಂಡ ಲಾಯ್ಕಂದು ಮಲ್ಪೇರು. ಫಸ್ಟ್ ಯಾನು ಸಾಮಾನು ಜಪ್ಪೆ ಯಾನು ಏತ್ ಸಾಮಾನು ಜಪ್ಪೆ ಬಂದು ನಿಕ್ಲೆ ಇಲ್ಲ ಶೇರ್ ಮಲ್ಪೆ ಪಂಡ ಹೆಂಗೆ ಪರ್ಫೆಕ್ಟ್ ಅದು ಗೊತ್ತುಜ್ಜಿ ತೂಕ ನಿಕ್ಲೆ ಇಲ್ಲ ಶೇರ್ ಮಲ್ಪೆ ಮಾತ್ರ ಹೆಡ್ ಐಜಿಂದ ಯಾನು ನಿಕ್ಲೆ ಪ್ರೌಂಟ್ ಅದು ಪನ್ಪೆ ಮಲ್ಪೋಡ್ಚಿ ಪಂಡು. ಸೊ ತೂಕ ಓಕೆ ಯಾರು ಬಡಲಿಗೆ ತೊಂದೆ ನಿಕ್ಕೊಂತ ಆವಿಲ್ ಪಾಡುತ್ತೆ 10-15 ಮುಂಚಿಗೆ ತೊಂದೆ. ಸೊ నేను ಟ್ರೈ ಮಾಡ್ಕೊಳ ಈತ ಮಲ್ಲ ಚಮಚಡ 3 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಮಾಡುವೆ 2 ಟೇಬಲ್ ಸ್ಪೂನ್ ಜೀರಿಗೆ ಅಂತ ಮೆಂತೆ ಗಸಗಸೆ ಕರೆಕ್ಟ್ ಫ್ರೈ ಮಾಡ್ಕೊಡ. ಬೆಳ್ಳುಳ್ಳಿ 3 ಎಸಳು ಅಂತೆ ಇಲ್ಲೇ ತಂದು ಪುಳಿ ರೆಡಿ ಆಡನೆ ಕೊಂತ ಮಂಜಲ್ ಪಾಡ್ದೆ నేను ಕಡೆಕ ಮಿಕ್ಸಿ ಪಾಡ್ಗ ಈತ ಸಣ್ಣ ಯಾವ್ಜಿ ಯಾನ್ ನೀನು ಗ್ರೈಂಡರ್ಗೆ ಬೇರ್ದಿ ಇದು ತುಲೆಂದು ಪುರ ಮಲಮಲ್ಲ ಕಾರು ಪುರ ಇಂಕ 3 ಆಯ್ಜಿ
ಸೊ ನೆಟೊಂಚಿ ಇಲ್ಲಿಯ ಸುಮಾರು ಕುಜಲುಂಡು ಪಂಡ ಪಂಡ ನಮ್ಮ ನೆಟ್ಟಲಕ ಕ್ಲೀನ್ ಮಲ್ಪರೆ ಆಪುಜಿ ಪಂಡ ಮಟನ್ ಶಾಪ್ಡು ಕ್ಲೀನ್ ಮಲ್ತಿಲಕ ಆಪುಜಿ. ಸೊ ಅಂಚತ್ತೊಂದು ಕಾಪುಡು ಕಡ್ಪಾದು ಅಲ್ಪನೆ ಕ್ಲೀನ್ ಮಲ್ತೊಂದು ಕಂತೀನಿ. ಸೊ ಅಂಚದು ಎಲ್ಲಿಯ ನೆಟ್ಟು ಕುಜಲುಂಡು. ಸೊ ಆಯ್ನತ್ತು ಕ್ಲೀನ್ ಮಲ್ತಯ್ಯಾನು. ಸೊ ತಲೆ ಕೆಲವೊತ್ತ ಪೀಸ್ ಮಲ್ಲ ಮಲ್ಲ ಉಂಡು. ಅಂಚನೆ ಮುಲ್ಪ ಒಗ್ಗರಣೆಗೆ ಮೂರ್ದಿತ್ತೆ ನೀರುಳ್ಳಿ ಟೊಮೆಟೊ ಶುಂಠಿ ಬೆಳ್ಳುಳ್ಳಿ ಕುದ್ದು ಒಗ್ಗರಣೆ ಪಾಡ್ಗ. ಸೊ ರೆಡಿ ಮಲ್ಪುಗ ಇಕ್ಕಿಂತೆ ಸಾಸಿವೆ ಈ ಕಡೆಯರ ಪಾಡ್ದು ಜಾನ ಪಾಡೊಡುಂದಿಜ್ಜಿ ಬಟ್ ಪಾಡ್ರೆಂಡಲ್ಲ ಒಂಚೂರು ಪಾಂಡ ಯಾವು ಚೂರು ಬೆಳ್ಳುಳ್ಳಿ. ಸೊ ಬೇರೆ ಶುಂಠಿ ಮಲಮಲ್ಲಯ್ಯ ಸಾರಿ ಎಲ್ಲಿಲ್ಯ ಮೂಜಿ ನೀರುಳ್ಳಿ ಕಟ್ ಮಾಡ್ಕೊಂಡು ಪಾಡ್ರೆ. ಗರಂ ಮಸಾಲೆದ ಪೂರ ಐಟಮ್ಲ ಚೆಕ್ಕೆ ಬೊಕ್ಕ ಇರೆ ಒಂಜಿ ಸ್ಟಾರ್ 2 ಲವಂಗ ಬೊಕ್ಕ ಒಂದು ಪೆಪ್ಪರ್ ಇದು ಪೂರ ಪಾಡ್ದೆ ಏನಂಚೂರು ಫ್ರೈ ಮಾಡ್ಬೋದ. ಟೊಮೆಟೊ ಮಲಮಲ್ಲ ಪಾಡ್ದೆ ಏನಪ್ಪ. ಉಪ್ಪು ಮಂಜಲು ಮಿಕ್ಸ್ ಮಾಡ್ಬೋದಾ. ಆಯ್ನಾತು ಪೂಜಲ್ ತೆತ್ತೆ ನನಗೆ ಒಂಥರ ಸಂಶಯ ಉಂಡದಾದನ ಅಂದೆ ಮಿಕ್ಸ್ ಮಲ್ತದ್ದು ಬಾಯಿ ಮುಚ್ಚಿ ದೀಪ. ಓಕೆ ಮಟನ್ದ ಪೀಸ್ ಬಿಯ್ಯರ ದಿಯಾನ ಇತ್ತ ಒಂಜಿ ಸೈಡ್ ಯಾನ ಪುಂಡಿಗೆ ಬಿಯ್ಯರೆ ದಿಯುಂದುಲ್ಲೆ ಪುಂಡಿಗೆ ಬಂಡ ಇತ್ತ ಯಾನೈನ ಮಾಜಾವಳು ಬಟ್ ಯಾನ್ ಮಾಜಾ ಉಜ್ಜಿ ದಾದ ಬಂಡ ಒಂಜಿ ಕುಂಟು ಪಾಡ್ದು ಅವಿಕ್ ಬಂದ ಪಾಡ್ವೆ. ಸೊ ಸಿಕ್ಕಿ ಬತ್ತಿ ಬೊಕ್ಕ ಪುಂಡಿ ಮಲ್ಪುಲಿ ಅತ್ತ ಬಂದು ಇಂಕೊಂದು ಒಂಜಿ ಸಬ್ಸ್ಕ್ರೈಬರ್ ಬಂದಿತ್ತೇರು. ಸೊ ಎಡ್ಡೆ ಐಡಿಯಾವು ನಮ್ಮ ಗ್ಯಾಸ್ ಗೊತ್ತಾದ ಅವೇನು ಬಂದ ಮಾಜಾವನ್ ಇಂಕೊಂದು ಒಂಜಿ ಬೆಸ್ಟ್ ಒಂಜಿ ಐಡಿಯಾ. ಥ್ಯಾಂಕ್ ಯು ಸೋ ಮಚ್ ಯಾನ್ ಅನಿಲವರ ಬಂದಿತ್ತಾರೆ ಈಗ. ಸೊ ಎಂಗ್ ಐಡಿಯಾ ರಪ್ಪ ನೆನಪಾಡು. ಸೊ ಅಂಚನೆ ಮಲ್ಪುಗ ಅಂದಾಂಡು ಓಕೆ ಒಂದು ಎಂಗ್ ಮಟನ್ದನೆ ಫುಲ್ ಟೆನ್ಷನ್ ಆಗ್ತಾನೆ ದಾದ ಬಂಡ ಎಲ್ಲಿಯ ಪೂಜಲು ಎಂಕೊಂಜಿ ಒಂದು ಜಮೇನೆ ಆಗ್ತಾನೆ. ಸೊ ಒಂದೊಂಜಿ ಪೀಸ್ಲ ದೆತ್ತು ಒಂದುಲ್ಲೆ ಒಂದು ಕುಜಲು ಉಂಡ ಬಂಡ ಯಾನ್ ಆಯ್ನಾತ್ ಕ್ಲೀನ್ ಮಲ್ತೆ ಯಾನೊಂಜಿ ಒಂಜೊಂಜಿ ಪೀಸ್ನ ಯಾನೊಂಜಿ ಸೂಕ್ಷ್ಮ ಒಂಜಿ 1/4 ಗಂಟೆ ತುಯ್ಯನಾದ್ ತಿರ್ಗಾದ್. ಸೊ ಒಂಥರ ಅವು ಟಿಕ್ನಾಗ ನಮಕ್ ಕುಜಲ್ ಇಕ್ನಾಗ ಒಂಥರ ಜಮೇನೆ. ಸೊ ಅಂಚದು ತುಯ್ಯ ಇತ ಆಲ್ಮೋಸ್ಟ್ ಏನ್ ದೀದೆ ಎನ್ನನೆಕ್ ತುಕ್ ಗೊತ್ತುಜಿ ನಾನ ಆಯ್ತು ಎನ್ನ ಗಂಡನೆಗೆ ಒಂಜಿ ಚೂರು ಕುಜಲ್ ತಿಕ್ಕಂಡಲ್ಲ ಬೊಬ್ಬೆನೆ ಪಾಡುವೇನು. ಓಕೆ ಸುಖ ಒಂದು ಸೆಕೆ ಬಂದಾಗ ನಮ್ಮ ನೆಕ್ ಏನ ಮಾಡ್ಕೊಂಡು ಸೊ ಎಡ್ಡೆ ಕುಂಟು ನೇನು ನೆಕ್ ಇಂಚ ಪಾಡುಡು ಇಂಚ ಪಾಡ್ದೆ ಇಂಚ ಪಡೆ ಇಂಚ ಪಾಡ್ದು ಬಂದ ನೆಕ್ ಇಂಚ ಪಾಡು. ಪಾಡ್ದೆ ಕವರ್ ಮಾಡ್ಬೋದಾ ಬಂಡ ಅಡಿಟ್ಟು ತೂಂಡು ಮುಂಚಾದೆ. ಸೊ ಚಿಕ್ಕ ಬರೀ ಬಾಯಿದಿಯೇ ಓಕೆ ನಿಕ್ಲಿಗೆ ಏನು ಕಾರುಂಗಿಲ್ಲ ತೋಚ್ಪದಿ ಜೊತೆ ತೋಚ್ಪಾವೆ. ಸೊ ಯಾನ ಇನಿ ದೀತಿಜಿ ಸೊ ಇತ್ತೆ ದೀಕ ಎಟ್ಟುಂಡು. ಸೊ ಕೃಪಾ ಜ್ಯುವೆಲ್ಲರ್ ಶಿರ್ವ ಮೊಗ್ಲ ಅಕ್ಷಯ ಜ್ಯುವೆಲ್ಲರ್ ದಕ್ಲ ಸುಮಾರು ಬ್ರಾಂಚ್ ಉಂಡು. ಕೃಪಾ ಜ್ಯುವೆಲ್ಲರ್ ಶಿರ್ವ, ಅಕ್ಷಯ ಜ್ಯುವೆಲ್ಲರ್ ಬೆಳ್ಮಣ್ಣ, ಅಕ್ಷಯ ಜ್ಯುವೆಲ್ಲರ್ ಮುದ್ರಂಗ. ಏಪಲಾಡೆ ಪೂಪಿನತ್ತು ಫಸ್ಟ್ ಟೈಮ್ ಪೂಪಿನಿ. ಸೊ ಕಲೆಕ್ಷನ್ ಎಡ್ಡೆಂಡ ದುಕಾನ್ ಪೋಯಿನಿ. ಸೊ ತೋಚ್ಪಾವೆ ನಿಕ್ಲೆಗ್ಯಾನ
ಕಾರಂಗಿಲ ಕೆಂದಿತ್ತುಲಿ ಕಾರಂಗಿಲ ದಪ್ಪಡುಂಡು ಶೋಕುಂಡು ತೋಜುಂಡುಲ್ಲ ಸೊತ್ತುಜು ರಿಂಗ್ ಬಾಡ್ಲಕ್ಕ ತೋಜುನು ಕೈತ ರಿಂಗ್ ಬಾಡ್ಲಕ್ಕ ತೋಜುನು ತೋಜುನು ತಲೆ ಲಾಯ್ಕ್ ತೋಜುನು ಕರುಂಗಿಲ ಕಟ್ಟಾದ ರಡ್ಡು ವಾರಾಡಿ ಹಿಂಗೆ ಕರುಂಗಿಲ ಗೆತ್ತೊಂಡ್ರೆ ಎತ್ತಿಚಿಂದತ್ತು ನೆನಪಿಜ್ಜಿ ಕೋಡೆ ಎಂಕುಲು ನಾಗನ ಪೂಜೆಗೆ ಪೂನಾಗ ಎಂಕ್ ಫುಲ್ಲು ಶೇ ಮಾಡಿ ಎಂಕ್ ಪಂಡ ಇತ್ತೆ ಫ್ಯಾಷನ್ ಮಾತೆಲ್ಲ ದೀಪೆರ್ ಮದ್ಮೆ ಅವನ ಹಗಲ ಕಾರುಂಗಿಲ ದೀಪೆರ್ ಯಾರು ಮದ್ಮೆ ಅದೊಂಜಿ ಕಾರುಂಗಿಲ ದೀತಿ ಜತ ಅವಣ್ದು ಇಂಕು ಫುಲ್ಲು ಅಂಡ ರಿಂಗದ ಉಂಡೆನಡ ಬಟ್ ಅವು ಇನ್ನೊತ್ತೆ ಅವು ಪಜಕ್ ಮಸ್ತ್ ತಿಕ್ಕೊಂಡು ಐಕೆ ನಾವೇನು ಗೆತ್ತಿದಿತ್ತೆ ಸೊ ಮೂರನೇ ಒಂಜಿ ಸಪೂರದ ಕಾರುಂಗಿಲ ಕಂದಿತ್ತೆ ಅವಲಂಜನೆ ಪಜಕ್ ತಿಕ್ಕೊಂಡು ಕಟ್ಟಾಂಡು ಅಂಚ ಕೂಡ ಎಂಕ್ ನಾಚಿಗೆ ಅಂಡ್ ಸುಮಾರು ಲೇಡೀಸ್ ಬತ್ತಿತ್ತೇರು ಸೊ ಜಾಸ್ತಿ ಅದು ಕರೆಮಣಿ ತೂದು ಕಾರ್ ತೂಪಿನತ್ತೆ ಸೊ ಅಂಚ ಅದು ಎಂಕ್ ಮಸ್ತ್ ಶೇ ಮಾಡು ಸೊ ಕೋಡೆನೆ ಅಂಗುಲ್ ಪೊದ್ಗೆ ತಂದು ಏನಿದೆಯೇ ಯಾನ ಸೊ ಲಾಯ್ಕೊಂಡು ನಿಕ್ಕೆ ಏತ್ ಪ್ರೈಸ್ ಗೊತ್ತುನೆ ನಿಕ್ಕೆ 430 ಕಮ್ಮಿದಿತ್ತಂಡ ಬಟ್ ಜಾಸ್ತಿದ ಒಂದು ತೋಜು ನಿಂಕ್ ಪಂಡ ಒಂಚೂರು ದಪ್ಪ ಉಂಡತ್ತೆ ಅಂಚದು ಸಪೂರದೇ ಇತ್ತಂಡು ಅವು ಸಪೂರದೇ ಅವು ಹೆಂಗೆ ಇಷ್ಟ ಆಯ್ತು ಸೊ ಪಾಡ್ನಾಗ ಒಂಚೂರು ದಪ್ಪದ ಅಬ್ಬರದ ಬಾಡ್ಗ ಬಂದು ಏನೊಂದು ಗೇತೊನ್ನಿ ಒಂದುಲೈತೆ ಗೊತ್ತು ಜಂಕ್ ಒಂದುಲ ಅವು ಅಂಚನೆ ಕೊಲ್ಕೆ ಇಂಚ ನಮ್ಮ ಗಟ್ಟಿ ಮಲ್ಪುನ ಬಾಗಾಡ ಅವು ತಿಕ್ಕೊಂಡು ಸೊ ಒಂದುಲ ಗೊತ್ತು ಜಂಗಿ ಎತ್ತು ಸಮಯ ಬರ್ಕೊಂಡು ಬಂದು ಒಂದುಲ ತಿಕ್ಕೊಂಡು ಒಂದಾಪುಂಡು ಪಜೆಕ್ ತುಕ ಓಕೆ ಎನ್ನ ಒಂದು ಪುಂಡಿ ಬೇಯ್ತನ ಮಟನ್ ಬೇಯ್ತನ ಅದು ಗೊತ್ತು ತುಕ್ಕ ಪೈ ಮಟನ್ ಫುಲ್ಲು ನೀರು ಬಿಟ್ಕೊಂಡು ಸೊ ಬೇಯ್ತನಕ ತೋಜು ನಿಂಗೆ ಬೇಯ್ತಿಲಕ್ಕ ಸೊ ತೂಕ ಬೇಯ್ತನ ಇಜ್ಜ ಅಂದ ಬೇಯ್ತನ ಅರೆಪು ಕೊಟ್ಟದ ಮಲವಲ್ಲ ಪೀಸ್ ಬೇಯ್ಪನ ಬಾರಿ ಬಂಗ ಕಟ್ಟಾಲಿಜಿ ಗೈಟೆಡ್ ಅವ್ರು ಬೇಜಾನ ಬೇಯ್ತನ ಒಂಚೂರು ಬೇಯ್ಯಟ್ಟು ನಮ್ಮ ಹಬ್ಬ ಕರೆಕ್ಟ್ ಕೊಟ್ಟದ ಮೇನಾಡು ಹುಣಸಿಗೆ ಬೇಯಿಸಿ ನಾನು ಕೂದಲು ಅರೆಪು ರೆಡಿ ಉಂಡು ಆ್ಯಂಡ್ ಒಂದು ಅರೆಪು ಹುಳಿ ಮುಂಚತೆ ಸೊ ಟೇಸ್ಟ್ ಆಯ್ಜಿ ನಾನು ಒಂಚೂರು ತಾರ ಇದ್ದ ಪೇರು ಕೂಟೋಡು ಟೇಸ್ಟ್ ಆಯ್ಜಿಂಡ ಟೇಸ್ಟ್ ಆಂಡ ಒಂದು ಬೇಕು ಪಡಂದು ಸೊ ಯಾವ ನಾನು ಅರೆಪು ಕೂಟ್ರೆ ಕೊದ್ದಿಯಾಡು ಬಾಯ್ ಬೇಕಲ್ಲೇ ಗಿತ್ತೆ ಬೆಚ್ಚುಂಡು ಮಾರೆ ಸೊ ನೀನು ಇಂಚ ಮಲ್ತದೆ ನಮ್ಮ ಪುಂಡಿ ಬೇಯರ್ದಿಕ್ಕರಪ್ಪ ಆಲ್ಮೋಸ್ಟ್ ಒಂದು ಬೈದಂಡು ನಡುತ್ತು ಒಂಚೂರು ಚೌಲಿ ಉಂಡು ಬಟ್ ಬರಿ ತಬರ ಬೆಚ್ಚುಂಡು ಸೊ ನೀನು ಮಿಕ್ಸ್ ಮಲ್ಪುಗ ಅಪ್ಪ लेते शो पुंडी एल्ले पुंडी मल्पुग मुळुक्क बैदीरे डैरेक्ट दियोंदुल्ले ಸೊ ಏನು ಪೂರ ಪುಂಡಿ ಅದು ಪೂರ ಮಲ್ತು ರೆಡಿ ಮಲ್ತು ದಿಯೆ ಸೊ ನನ್ನ ಈ ತಾಂಡು ಹುಣ್ಣೆ ಏನು ಬಾಯ್ದಿಕ್ಕ ಅಂಚನೆ ಏನ ಕಜ್ಜಿಪ್ಲ ಸ್ವಲ್ಪ ರೆಡಿ ಆತಂತಲೇ ಮಟನ್ ಈ ಶೋಕ್ ರೆಡಿ ಆತಂತೀನಿ ಮಸ್ತ್ ಶೋಕ್ ಆತಂಡ ಖಂಡಿತ ಯಾನೆಂಚ ಸಾಮಾನು ಜೈತೆ ಅಂಚನೆ ಜಪ್ಪಲೆ ಹುಳಿ ಮುಂಚಿಗೆ ಬೆಸ್ಟ್ ಅಂತ ಪನೋಲಿ ಮಸ್ತ್ ಶೋಕ್ ಆತಂಡ ಗಹನ್ ಬತ್ತೆ ದಾದೆ ಮಗ ಇನ್ನಿದಾದ ಮಲ್ಪಯರು ಸಮ್ಮರ್ ಕ್ಯಾಂಪ್ ಆ್ಯಪಲ್ ಉಂದಾದ ಗೆರೆ ಗೀಚು ದಾಯ್ಗ ಏರ್ ಬಂದೀನಿ ಓ ಒಂದು ವೆರಿ ಗುಡ್ ಬಕ್ಕ ಬೇತೆ ಕ್ರಾಫ್ಟ್ ಮಲ್ತಾರೆ ಓ ಕ್ರಾಫ್ಟ್ ಮಲ್ತಾರೆ
ಓ ದೇವ್ರೆ ದೇವ್ರೆ ಏನ ಕ್ರಾಫ್ಟ್ ಮಾಡ್ತಾರೆ ಹೌದಾ ಏನ ಗಂಡ್ ಸಿ ಗಂಡ್ ಸಿ ಕಾರಂಗಿಲ್ಲ कलर दाता में कलर पुरसत उंडा कलर कर बला हाँ उड़ी मुझे चीरना इष्ट अदा मल्तीन ओ बुर्चम्मा कट मल पर बंगा बना दाई कैन पूर इल्ले मल्तीन दे काय टेस्ट इरे ಗೊತ್ತುಜಾ ಕುಡ ಕುಡ ಓ ಕೋಪುಡು ಕುಡ ತಾರ ಬರ್ತದ ಎಂಚಿನೆ ಕುಡಿ ಮುಂಜಿ ಬಣ್ಣ ತಾರ ಎಂಚ ಪಟ್ರಪ್ಪ ಎಂಚಿನ ಮ ಯಾನ್ ಪಾಡ್ನಿ ಇರೇಗ ಯಾನ್ ಪಾಡ್ನಿ ಮಲಕ್ನೆ ಏ ಎಂದಿ ಮೆ ನೇಲ್ ಪಾಲಿಶ್ ಪಾತ ಮತ್ತೆ ಓ ಪಾಡ್ರೆ ಇಡಜಾ ರೆಡ್ ಕಾರ್ ರಿಯಲಿ गहन में नहीं अंदर ने तूली नेल पॉलिश पातों बाती ने में शी इंचने बगा ओके रे ये ना अब शॉक दो जनी सकती है अच्छे शॉक दो अब कुलियन शॉक दे लिखवा कई देख बो कई देख अभी शॉक आता हां एडे जा बली पुनो ಒಂಜಿ ಸಮಾಧಾನ ಪೋಪಲ ಕೆಂಜೆ केवलंचेने मले कई देखले साबुन बाड़ कई देखले बंगारा वे हां साबुन बाड़ और देखिए देखिए रा देखले मको के मटन सार